ಮಾತೆರೆಗಳ ನಮಸ್ಕಾರ. ಇನಿ ನಾನು ಕುಂಬಾಶಿ ಆನೆಗುಡ್ಡೆ ದೇವಸ್ಥಾನಗೂ ಪೋಂದುಲ್ಲೆ. ಬಲೆ ನಮ್ಮ ಆ ದೇವಸ್ಥಾನದ ಬಗ್ಗೆ ಒಂಜಾತು ತೆರಿಯೋನ್ಗ. ಈ ಮುಟ್ಟದ ನಿತ್ಯ ಪೋಡು ಬಲೆ ಆನೆ ದೇವಸ್ಥಾನಕ್ಕೆ ಈ ದೇವಸ್ಥಾನ ಮಸ್ತ್ ಪಿರಾಕದ ದೇವಸ್ಥಾನ. ಪರಶುರಾಮ ಸೃಷ್ಟಿದ ಸಪ್ತಮೋಕ್ಷದಾಯಕ ಕ್ಷೇತ್ರೋಡು ಆನೆಗುಡ್ಡೆ ವಿನಾಯಕ ದೇವಸ್ಥಾನ ಒಂಜಿ. ಪುರಾಣದ ಪ್ರಕಾರ ಈ ಕ್ಷೇತ್ರನು ಕೃತಯುಗಡು ಹರಿಹರ ಕ್ಷೇತ್ರ ಅಂದಲ, ತ್ರೇತಾಯುಗಡು ಮಧುವನ ಪಂದಲ ಅಂಚನೆ ದ್ವಾಪರ ಯುಗಡು ಗೌತಮ ಕ್ಷೇತ್ರ ಪಂದು ಪಂತೇರು. ಗೌತಮ ಕ್ಷೇತ್ರ ಪಂದು ಪಂದಿತ್ತಿನ ಈ ಜಾಗನು ಕುಂಬಾಶಿ ಪಂಪಿನ ಪೂತರು ಎಂಚ ಬತ್ತನು ಬಲೆ ತೂಕ. ದುಂಬು ಕುಂಬಾಸುರ ಪಂಪಿನ ರಾಕ್ಷಸೆ ಈಶ್ವರಡ ಕೆಲವು ವರಗಳಿಗೆ ತಂದು ಈ ಜಾಗ ಬತ್ತು ಮಸ್ತು ಉಪದ್ರವನು ಕೊರೊಂದಿತ್ತೆ. ಅಂಚನೆ ಮುಲ್ಪ ಯಜ್ಞ ಯಾಗಪುರ ಮತ್ತೊಂದಿತ್ತಿನ ಗೌತಮ ಮುನಿಕ್ಲೆ ಮಾತ ಮತ್ತದು ತೊಂದರೆ ಕೊರೊಂದಿತ್ತೆ. ಅದಾಗ ಗೌತಮ ಮುನಿ ವನವಾಸ ಮಲ್ತೊಂದಿತ್ತಿನ ಪಾಂಡವರ ನಡೆಗೆ ಬತ್ತದು ಧರ್ಮರಾಯಡ ಕೇನುವೇರು. ಅದಾಗ ಧರ್ಮರಾಯೆ ಅರೆಗೆ ಭರವಸೆ ಕೊದ್ದು ಧರ್ಮರಾಯೆ ಕುಂಬಾಸುರನ ವಧೆಗಾದು ಭೀಮನ ಕಳಪುಡುವೇರು. ಕುಂಬಾಸುರಗಳ ಭೀಮಗಳ ಘನಘೋರ ಯುದ್ಧ ಆಪುಡು. ಆಂಡಲ ಕುಂಬಾಸುರೆ ಮಸ್ತ್ ಪ್ರಬಲವಾದುಪ್ಪೆ. ಭೀಮೆ ಆ ಪುರ್ತುಗು ಸೋತು ತುಪ್ಪುವೆ. ಆ ಪುರ್ತುಗು ಅಶರೀರವಾಣಿ ಒಂಜಿ ಗಣಪತಿನ ಕೈಟುಪ್ಪುನ ಕತ್ತಿಡು ಮಾತ್ರ ಕುಂಬಾಸುರನ ವಧೆ ಮಲ್ಪರ ಪಿನಿ ಪಂದು ಒಂಜಿ ಅಶರೀರವಾಣಿ ಕೇನುಡು. ಅದಾಗ ಭೀಮೆ ಗಣಪತಿನ ನೆನೆತನ್ನ ಪುರ್ತುಡು ಗಣಪತಿ ಆನೆದ ರೂಪೋಡು ಬತ್ತದು ಭೀಮಗ್ ಕತ್ತಿನ ಕೊರ್ಪೆರು. ಅವೇ ಕತ್ತಿಡು ಭೀಮೆ ಕುಂಬಾಸುರನ ವಧೆ ಮಲ್ಪುವೆ. ಹಸಿ ಪಂಡ ಖಡ್ಗ ಅಥವಾ ಹಸಿಟ್ಟು ಕುಂಬಾಸುರನ ವಧೆ ಮಲ್ತಿನ ಅದು ಈ ಜಾಗಗೂ ಕುಂಬಾಶಿ ಪಂಪಿನ ಪುದರ್ ಬತ್ತಂಡು. ಗಣಪತಿ ಆನೆರು ಓಡು ಬತ್ತು ಭೀಮ ಖಡ್ಗ ಕೊರ್ನೆ ಜಾಗೊಡೆ ಗಣಪತಿ ಅವೇ ಜಾಗಡು ಕಲ್ಲುದ ರೂಪಡು ಉದ್ಭವ ಆತೇರು. ಈ ಜಾಗಡು ಗಣಪತಿ ಉಂಟು ದಿನ ಭಂಗಿಡು ಉದ್ಭವ ಆತೇರು. ಮೂಲು ಗಣಪತಿಗೆ ಪೊಳ್ಳಿದ ಮುಖವಾಡ ಬೊಕ ಬಂಗಾರದ ಮುಖವಾಡ ಪಾಡ್ದು ಪೂಜೆ ಮಲ್ಪುವೆರು. ಮುಲ್ಪ ಬರ್ಪಿನ ಭಕ್ತರು ಮೂಡು ಗಣಪತಿ ಸೇವೆ ಮಲ್ಪುವೆರು. ಮೂಡು ಗಣಪತಿ ಸೇವೆಡು 125 ಅಥವಾ 1000 ತಾರಾಯಿನ ದರ್ತದು ದೇವರನ ಮೂರ್ತಿದ ಎದುರು ರಾಶಿ ಪಾಡುವೆರು. ಅಬಕ ರಾಶಿ ಪಾಡ್ದ ಐಕೆ ಪೂಜೆ ಮಲ್ಪೆರು. ಮುಂದೆ ಮೂಡು ಗಣಪತಿ ಸೇವೆ ಆದುಪ್ಪುಂಡು. ಅಂಚನೆ ಪದ್ರಾಡು ಮುಡಿಯಾಕಿ ಕಡುಬು ಸೇವೆ ಮುಲ್ಪ ದೇವರಿಗೆ ಕೊರ್ದು ಅವೇನು ಪ್ರಸಾದ ರೂಪಡು ಮಾತೆರೆಲ್ಲ ಕೊರ್ಪೆರು. ಮುಲ್ಪ ಬರ್ಪಿನ ಭಕ್ತರ್ನಗಲೆ ಪೂರ ಅನ್ನ ಸಂತರ್ಪಣೆ ಮುಲ್ಪ ಉಂಡು. ಅಂಚನೆ ಈ ದೇವಸ್ಥಾನದ ತೀರ್ಥಮರ್ಗಿಡು ಮಹಾಲಿಂಗೇಶ್ವರ ದೇವಾಲಯ ಉಂಡು. ನಿಗದಿತ ತೋಲಿ ಈ ದೇವಸ್ಥಾನದ ರಡ್ಡು ಮರ್ಗಿಲೆಲ್ಲ ಗಂಗೆ ಉದ್ಭವ ಆಪೋಲು. ಅಂಚನೆ ನಮ್ಮ ತುಳುನಾಡದ 4 ದೇವಸ್ಥಾನದ ಬಗ್ಗೆ ವಿಡಿಯೋಸು ಮತ್ತೊಂದು ಒಪ್ಪೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.